ನೆಕ್ಲೆಗ್ ದಾದ ತಿಕ್ಕುನುಂದೆಟ್ ಕಾತು ಕುಲ್ದಿನಿ. ಕರ್ವಾದ ಮಾತಾಂಡ್ ನನ್ನ ಸುಯಿ ದೆಪ್ಪೋಡು ಎಂಕಲ್. ಬೊಕ್ಕ ಆಯ್ತು ಸುಯಿ ಅತ್ತಿ ಆಯ್ತು ಎಲೆ ಇಲ್ಲಿಯ ಆಯ್ತು ಆಯ್ತು ಎಲೆ ಇಲ್ಲಿಯ ದೆಪ್ಪೋಡು. ಕೋರಿ ಅವು ಗೊತ್ತಾಪುಂಡು ತೂನಾಗ. ನಮಸ್ಕಾರ ಮಾತ್ರೆಗಳ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರೆಗಳ ಸ್ವಾಗತ. ಸಂಕ್ರಮಣದಾನಿ ನಮ್ಮೆಲ್ಲಡು ಕೋರಿ ಕಡ್ಪಾಯರ್ ಇತ್ತುಂಡು. ಅಂಚ ದಚ್ಚು ಪೋದು ಕೋರಿ ಕಡ್ಪಾಯ ಬತ್ತದು. ಅಯ್ಯೋ ಏಯ್ ಚುಪ್ ಚುಪ್ ಮನ್ಪೋಚಿ ನಾಯಿ ದೊಂಡೆ ಬಿಚ್ಚು ಅಂಕಲ. ನಮಸ್ಕಾರ ಮಾತೆರೆಗಳ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಇನಿ ಸಂಕ್ರಮಣದಾನಿ ನಮ್ಮಕ್ ಊರುಡು ಕೋರಿ ಕಡ್ಪಾಯರ್ ಇತ್ತುಂಡು. ಅಂಚ ನಮ್ಮ ಇಲ್ಲದ ಕೋರಿನ ದಚ್ಚುಕೊಂದು ಕಡ್ಪಾದ ಬೈದೆ. ಅಂಡ ತೈಕ್ ಮಲ್ಪೆರೆ ಜನ ಇಜ್ಜಿ ಪಂಡ ಕಟ್ಮನ್ ಪುಡತೆ ನಮ್ಮನೆ ಇಲ್ಲಡು. ಅಂಚ ಅಮ್ಮ ಬೊಕ್ಕ ಅಂದೆ ದಚ್ಚು ನಮ್ಮೊಲ್ಲೆರು ಆರ್ ಪೂರ ರೆಡಿ ಆತಿರಿತ್ತ ಮನ್ಪೆರ ಪಂದು. ಸೊ ಅಕ್ಲೆಗ್ಲ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಪನೊಂದುಲ್ಲೆರ್ ಎಂಚ ಕಟ್ ಮನ್ಪುನಿ ಪಂದು. ಅಂಡ ತೂಕ ಮೊಕುಲು ಎಂಚ ಮನ್ಪೇರು ಪಂದು, ಮೊಕುಲು ಮನ್ಪುನವೇ ಕರೆಕ್ಟ್ ಉಂಡಾ ಅತ್ ರಾಂಗ್ ಉಂಡಾ ಪಂದು ತಿಕ್ಲ್ ಕಡೆ ಮುಟ್ಟ ವೀಡಿಯೋ ತೂಯರ್ಡ ಗೊತ್ತಾಪುಂಡು. ಸೊ ಗೊತ್ತಿಜ್ಜನ್ನಕ್ಲ್ ಕಲ್ಪುಲೆ, ಅಂಚನೆ ಗೊತ್ತಿತ್ತಿನಕ್ಲ್ ರಾಂಗ್ ಇತ್ತುಂಡ ಪಲ್ನೆ, ಅಂಚನೆ ಎಂಕ್ ಗೊತ್ತಿಜ್ಜಿ. ಸೊ ಯಾನ್ಲ ತೂದು ಕಲ್ಪ ಪನೊಂದು ಇನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ. ಒಂದು ಪೂರ ಪೊಸ ಎಕ್ಸ್ಪೀರಿಯನ್ಸ್, ನಮ್ಮ ಊರುಡು ಮಾತ್ರ ಒಂದು ಮಾತ ತುಯ್ಯರ ತಿಕ್ಕುನಿ. ಅಂಚಾದ ಐನ್ ನಿಕ್ಲ್ನೊಟ್ಟಿಗೆ ನಾನು ಶೇರ್ ಮನ್ಪೊಡು ಪಂದು ಈ ವಿಡಿಯೋ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ. ಅಂಡ್ ರೆಡಿಯಾ? ರೆಡಿ. ಓಕೆ ತೂಕ. ಸುಯಿ ದಿಂಜಪ್ಪುನ ಬರೋದು. ಇರುವಾಗ ಬರ್ರದು ತಿಂದೆ. ಎತ್ತಿ ಬಿಡಿಯ ಬಾರ್ದು ಕಡೆ ಇಚ್ಚ ನನ್ನ ಕರುವಣ ಇಂದೆ ಇಂದ ಕೋರಿ ತೊಲ್ಲುದು ಮಾತಾಂಡು ಇತ್ತಂದೇನು ಕರುವಾಯರ ಕೊನಪುನಿ. ಪತ್ತೆಡು ಕುತ್ತ ಬತ್ಲೆ. ತುದಿಲ್ಲ ತುದಿಲ್ಲ ಕೊತ್ತಾರೆ ಚುರ್ಬುಟ್ ಪದ್ದಿಲ್ಲ ನೆಲಕ್ಕೆ. ನಗಲ ಅಂಚ ಕರುವವನು ಬಂದು ಕಂಡೆಯನು ಕರುವವನು ದಲೆ ಕೋರಿ ಕರುವವನು ಅವೇ ಅಮ್ಮಗೊರ ಪನ್ನೊಂಡು ಜನರೇ ಸಮಾಧಾನ ಐತಿ. ಇಲ್ಲ ಕೈಗೆ ಬರ್ತೀನಿ ಇಲ್ಲ ತಿಂತಿ ಇದು ಪೋಯಿ ಪೋಯಿ ನನ್ನ ಕನಕ ಎನ್ನ ಕಾರು ಬುರು ಅಂದತ್ತ ನನ್ನ ಟ್ರೈ ಜೋಯ್ ಜೋಯ್ ಕರುವವನೈತೆ ಎಕ್ಸ್ಪರ್ಟ್ ನಿಮ್ಮುಲೊಂಜಿ ಅಂದೆ ಯಾವ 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 ಎನ್ನ ಮೊಬೈಲ್ ಬೆಚ್ಚಾಪ್ ಚೂರು ಅಕರೋಲಿ ಎನ್ನ ಕಾರು ವಾಡೊಚ್ಚಿ. ಕರುವಾದ ಮಾತಾಂಡು ನನ್ನ ಸುಯಿ ದೆಪ್ಪೋಡು ಎಂಕಲ್. ಬೊಕ್ಕ ಆಯ್ತು ಸುಯಿ ಅತ್ತಿ ಆಯ್ತು ಎಲೆ ಇಲ್ಲಿಯ ಆಯ್ತು ಆಯ್ತು ಎಲೆ ಇಲ್ಲಿಯ ದೆಪ್ಪೋಡು. ಅರ್ಧ ನೆಟ್ಟೆ ಬೇನ ಅಂಚ ಕೈ ಬರ್ತದೆ ಅಪ್ಪದ ಕೈ ಬಿಡ್ತಿ ಆ ಲೈಟ್ ಬತ್ತಾರೆ. ಹಾ ಅಂಚ ನೀರು ಅಲ್ಪ ಎಲ್ಲಿ ತಿಕ್ಕಂಡ ವೈಪುಲೆ ಪಾತದ ಮೂರ್ತಿ ಜವ್ ಸಾರಿ ಅವು ಮಾಸನೆ ವರ್ಗು ನಾನು ಕೈಟ್ ಲಕ್ಕೆ ಪುಚ್ಚೆನ ಇಜ್ಜಮ್ಮ ಅವು ನನ್ನಲ್ಲ ಒಂಚೂರು ಡೀಪ್ ಬೋರ್ಡ್ ಕಟ್ ಅತ್ತಮ್ಮ ಕಟ್ ಮನ್ಪುಲೆ ಚೂರು. ನೆಟ್ಟೆ ಕಟ್ಟುವಂತಾರಕ್ಕ. ಹಾಂ ಪಾಡುಂತೆ. ಎಸ್ ಅಂತಲೇ ಜಾರ್ನೋ ಜಾರ್ನ ನಾನು ಅಂತೀನಿ ಇಂಚ ಅದೇ. ನಾನು ಎಂಚ ಇಂಚ ಇಂಚ ಅಂದ್ರೆ ತಟ್ಟೆ ಆಯ್ತಂಡಿ ಗೊತ್ತುಂಡಿಯಾ. ಇಲ್ಲಿ ಅಡ್ಡೆ ಉಂಡು ಗೊತ್ತಂತ ತೂತ ಅಂದ ಗೊತ್ತ. ಇತ್ತ ಬತ್ತೀನಿ ಇಂಕ್ ಕೋರ್ದ ಬೇರೆ ಆತ್ಮ ಅದೇ ಕಟಿನಿ ಅವು ಬಲ್ತು ನಂಚಿ ಪಾಪ ಹಿಂಗೆ ಕೋರ್ ರೊಟ್ಟಿ ಬೋಡತೆ. ಅದೇ ಬೈ ನೀವು. ಅಯ್ಯೋ, ಪೂರ ರೆವಲೆ ಬೋಂಡು. ಅವ್ ನಿಜ ಅದು ಕಾರ್ ಕಟ್ ಮನ್ಪರದ ರಡ್ಡ್. ಅಂದಿ ಆರು ಗೊತ್ತಾರ. ನೆಟ್ಟಿದೆ ಫಸ್ಟ್ ಇಂದು ಕಟ್ ಮನ್ಪಲೆ ಅಮ್ಮ ಸೈಡ್. ಕತ್ತಿ. ಅಂಚತ್ತಮ್ಮ, ಅಡೆ ಕಟ್ ಮನ್ಪಲೆ. ಮೂರ್ಲೆ ತಿತ್ತು ಮುಟ್ಟಲ್ಲ ಮೂರ್ಲೆ. ಹಾ. ಮೂರ್ ಲೆಕ್ಕ ಮಾಸ ಬರ್ತೀನಿ. ಹಾಂ, ಒಂದಿಲ್ಲ ಮೂರ್ಲೆ. ಕಾರ್. ದರ್ಪುಡಕ್ಕ. ಆಪುಜ ಕಟ್ ಆಪುಜ ಇಂದೇ ಮೂಲ್ ತುಲೆ ಮೊಕ್ಲೆನ್ ತುಲೆ ಇಂದೆ ಇಂದೇ ಮೊಕುಲು ಪೂರ ಕಾತ್ ಕುಲ್ದೀನಿ. ನನಲ ಉಲ್ಲ ನನ್ನ ಜೈದಾದಿಪ್ಪೋಡು ನಿಕ್ಕುಲು ಅಕ್ಲೆ ಗೊತ್ತಿಜಿ. ಏ ಸಿರ್ಲಿ ಶಿರ್ಲಿ ಇಡೀತಿಲ್ಲ ಸಿರ್ಲಿ. ಏ ಬರ್ಸ ಬರ್ಪುಂಡಿಯೇ ಪನಿಪುಂಡು ಎನ್ನ ಕುಂಟು ಮತ್ತು ಚಂಡ್ಯ. ನೆಕ್ಲೆಗ್ ದಾದ ತಿಕ್ಕುನೊಂದೆಟ್ ಕಾತು ಕುಲ್ದಿನಿ ಲಕ್ ಪುಟ್ರಿ ಬೈಜೇನೆ. ನೆನ್ನೊಂಜಿ ಬೆರಕೆ ಗೈಕ್ ಕೋರಿ ತಜಪ್ಪರ ನೆಂಚಿನ ಮನ್ಪುನಮ್ಮ ಇಂದು ಎಂಜ. ತುಂಡು. ತುಂಡು ಕೋರಿ ತಜಪ್ಪುನ ತುಂಡು ದೀಲ ಜೆಬಡಲೆ ಅವಳೆನಾ. ಕುಜ. ಎನ್ನ ಮದರ್ ಇಂಡಿಯಾ ಲೆಜೆಂಡ್. ನಾಯಿಗೆ ದಾದ ಬಂಜಿ ಬೇನ ತಿಂತು. ಎಷ್ಟು? ಪಾತಿರ್ಲಮ್ಮ ದಾದಂಡಲ. ತಜಪ್ಪುನ್ ಕೋರಿ. ಅವು ಗೊತ್ತಾಪುಂಡು ತೂನಾಗ. ಮತ್ತೆ ತಜತ್ತದು ಮೂರ್ದು ಬೇಯ್ಪವನ್. ಅವು ಪಲ್ಲೆ ಕರುವಾಯಿನ ಆರ್ ವಿಡಿಯೋದ ಟೆನ್ಷನ್ ಇಕ್ ಇಕ್ ಪಾಡೊಂದು. ಕರುವಾದಾಂಡು ತೊಲ್ಲುದಾಂಡು. ಅದು ಕರುವಾಯಿನ ಕೋರಿ ಎಂಚಿನ ರುಚಿ ಪಂಡರ ತವೆಂಚ. ಕರುವಾಯಿನ ಕೋರಿ ಟೇಸ್ಟ್ ಪರಿಮಳ. ಪರಿಮಳನ. ಹ್ಮ್. ನಮ್ಮ ಅಂಗಡಿದ್ದು ಕಂತಿನ ಕೋರಿ ಟೇಸ್ಟ್ ಇಜ್ಜಾತ್. ಒಂದು ಟೇಸ್ಟಾ? ಏಯ್ ಏಯ್ ಗಲಾಟೆ ಮನ್ಪುಚ್ಚಿಯಾ ದಾಖಲ ಗಲಾಟೆ ತುಲೆ ಮೂರ. ಮಾತ್ರ ಇಂಕ್ಲಿ ಗೊತ್ತುಜ್ಜಿ ಆತು ಮಲ್ಪುಂಡು. ಮಂತರೀತ್ ಅದೇ ಸರಿ ಆಯ್ಜಿ ಮಂತಿನ ಅಂದ್. ಎಲು ಎಲು ಮನ್ಪ್ಲೆ ಬಸ್ ರಬ ರಬ. ದಾದಗೆ ಇಂದು ಝೂಮ್ ಲಾಪುಚಿ ಐಕದ ತೆಮ್ಮನೆ. ಸರಿ. ಅಂದ. ಡಾಕ್ಟರ್ ಮದು ತಿಮ್ಮು. ತೆಮ್ಮಗ ಅಂದ ತೆಮ್ಮನ ಐಕ್. ಉಂಡು ಮರ್ದು. ಈಗ ಕೊರೋನಾದ ಇಂಡಕ್ಷನ್ ಗೊತ್ತು ಜೈಕ್ ಈ ದಾದೆ ಅಕ್ಕ ಅವು ಚಲ್ಲ ಪಿಲ್ಲಿ ಮಂತ್ ಪಡಿಲ್ಲ. ಮೂರುಂಡ ಅನ್ನ. ಆಮೇಲೆ ದಪ್ಪ ಗಸಿ ಅವೇ ದಪ್ಪ ಹುಡುಗಸಿ ತೆಲ್ಪ್ ಮನ್ಪೋಚಿ. ಲಕ್ಕೆನೆ. ರೆಟ್ಟೆ ರೆಟ್ಟೆ ಇದೇನು ಎಂಗೆ ಇಷ್ಟ ಮಸ್ತ್ ರೆಟ್ಟೆ. ಏನೇ ಚಾರ್ಲಿ, ಏನು ಬೇಕು? ಚಿಕನ್ ಬೇಕಾ ನಿಂಗೆ? ಚಿಕನ್ ಬೇಕಾ? ಬೊಕ್ಕ ಒನು ಮನಸ್ಸುಗೆ ಪಾಡ್ಗ ನಿಕ್ ಅವಾ. ತುಂಡು ತೆಗೆದಿದ್ದೀನಿ ಸ್ನಾನ ಕಡಪಾರ. ಇಂದು ಕೋರಿ ಕಡ್ಪು ಕೋರಿ ತುಂಡು ಮನ್ಪುನನೆ ಅವು ತುಂಡು ಐಕಂದೆ ಸಪ್ರೇಟ್ ದೈತೇರು. ಪೀಸ್ ಬೂರ್ನ ಕೋರಿದ ರುಚಿ ಟೇಸ್ಟ್. ವೈಟ್. ತುಂಡು ಬೂರ್ನ ತವರ್ನಾಗ. ಅಂದ. ಆಯ್ತಾನಾ? ಇಜಿಂದ. ಇಜಿಂದನಾ? ಓಕೆ. ಇಜಿಂದ ತುಂಡು. ನಿಜವಾದೊಂದು ಮೂರಿ ಬೊಕ್ಕ ಲುಂಬೆರ ಇಜ್ಜಿ. ಹ್ಞೂ. ಫಸ್ಟ್ ಇಲ್ಲುಂಬುಡು ನಮ್ಮ ಸ್ಪೆಷಲ್. ಕೋರಿ ಮಾತ ಕ್ಲೀನ್ ಆಂಡ್. ನನ್ನ ಕಜಿಪುಗು ರೆಡಿ ಮನ್ಪುನು. ಅವೇರ್ದು ಬೊಕ್ಕ ನಿಕ್ಲೆಗೆ ಲಾಸ್ಟ್ಗ್ ಕೋರ್ದ ಕಜಿಪು ತೋಚ್ ಪಾವೇ. ಏಯ್ ಲಕ್. ಒಂಜಿ ಕನವಡು. ಎಂಕ್ಲೆಗಿನಿ ಕೋರ್ದ ಕಜಿಪುಗು ಉಂದು ನೀರು ದೋಸೆ. ಬೊಕ್ಕ ಎಂಕ್ ಉಂದು ಕೋರೊಟ್ಟಿ ಇಷ್ಟ ಪಂದು ಕೋರೊಟ್ಟಿ ಕನಪಾಯೆರ್. ಅಂಚ ಎಂಕ್ ಕೋರೊಟ್ಟಿ, ಮೊಕ್ಲೆಗ್ ನೀರು ದೋಸೆ.